ವ್ಯವಸ್ಥಾಪನಾ ಸಮಿತಿ ಇತ್ತೆ ಕಂಬಳ ಕ್ಷೇತ್ರದ ವಾರೀತಿ ಆದುಂಡು ಬೇಲೆ ಮಂತೊಂದುಂಡು ಪಂಡದ ಈ 90ನೇ ಇಸ್ವಿಡ್ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಿ ವೀರೇಂದ್ರ ಹೆಗ್ಡೆರ್ನ ವಸಂತ ಮಾಲ್ ನಡೆದ ಅಂಚಿನ ಅವರ ಮಾರ್ಗದರ್ಶನ ಸಮಿತಿ ರಚನೆ ಅಂಡ್ ಒಂದು ಡೇಟ್ದ ಹೊಂದಾಣಿಕೆ ಒಂದು ದಿನಾಂಕಗಳು ಒಂದೇ ದಿನ ರೆಡ್ ಕಂಬಳ ಆರ ಬಲ್ಲಿನ ಬನ್ನ ಹೊಂದಾಣಿಕೆದ ದಿನಾಂಕದ ಹೊಂದಾಣಿಕೆಗೆ ಸಲ್ಲದು ಈ ಸಮಿತಿ ರಚನೆ ಅಂಡ್ ಹಲವಾರು ಶಿಸ್ತಲು ಎನ್ಕೊಳೋರ ಪ್ರಯತ್ನ ಮಲ್ತಂಡಲ್ಲ ನಮ್ಮ ಎವಡೆ ಗುರಿ ಮುಟ್ಟೋಡಾಡಿ ಮುಟ್ಟರಾಯ್ಚಿ ಅಂಚ ಅಸೋಸಿಯೇಷನ್ ಮಾಡ BCCI ಇಟ್ಲೇಕನ್ ಕ್ರಿಕೆಟ್ ಕಂಟ್ರೋಲ್ ಬೋರ್ಡ್ ಎಂಚ ಉಂಡ ಅಂಚ ವ್ಯವಸ್ಥಾಪಕರಿಗೆ ಸುರೂತ ಗೌರವ ದಯಪಂಡ ಅಡೆ ಎರು ಇತ್ತನಾಗಲಿ ವ್ಯವಸ್ಥಾಪಕರನಾಗಲೇ ಒಲ್ಲೇರು ದಾಂತನ ವ್ಯವಸ್ಥಾಪಕರನಾಗಲೇ ಒಲ್ಲೇರು ಅಡ ಕಂಬಳನ ಸಂಘಟನೆ 110 ಜನ 200 ಜನ ಬತ್ತೇಡ್ಲ ಆ 200 ಜನಕ್ಕೆ ನ್ಯಾಯ ಕೊರನ ವ್ಯವಸ್ಥೆ ಮಲ್ಪನಿ ವ್ಯವಸ್ಥಾಪಕ ಆ ಪುರ್ಲುದ ಟ್ರ್ಯಾಕ್ ಮಲ್ತೇಡ ಆ ಪುರ್ಲುದ ವಿಜೃಂಭಣೆದ ಕಂಬಳ ಮಲ್ತಿಲ್ಲ ಇದು ಐಕಳ ಭಾವದ ಕಂಬಳದು ಸಾಂಪ್ರದಾಯಿಕ ಕಂಬಳ ಇನ್ನೇನು ವಿಜೃಂಭಣೆದ ಕಂಬಳ ಒಂದುಂಡು ಇನ್ನು ಕಟ್ಪಾಡಿ ಬುಡದ ಕಂಬಳ ಒಂದುಂಡು ವಾಮಂಜೂರದ ಕಂಬಳ ಒಂದುಂಡು ಅಡ್ವೆ ನಂದಿಕೂರದ ಕಂಬಳ 30 ವರ್ಷ ಇರುತ್ತೆ ಯಜಮಾನರ್ಲಾರೆ ಬಲ್ಲದ ಮಲ್ಲ ವಿಭಾಗದ ಕಂಬಳ ಮಲ್ಪನಾರ್ಲಾರೆ ಈನತ್ರ ನೆಟ್ಟು ಕಂಬಳ ಅಂಚನೆ ಮಿಯಾರದ ಕಂಬಳ ಸನ್ಮಾನ್ಯ ಸುನೀಲ್ ಕುಮಾರ್ ಶಾಸಕರಾದ 10ನೇ ವರ್ಷನೇ ಸುರೂತ 2ನೇ ವರ್ಷಡೇ ಮಿಯಾರದ ಕಂಬಳಗೆ ಒಂದು ಸ್ಟೇಡಿಯಂ ಬರ್ತನೆ 80 ಲಕ್ಷ ರೂಪಾಯಿ ಕಂಬಳಗೆ ಸರ್ಕಾರದ ಪ್ರತಿ ಕಂಬಳಗಳು 5 ಲಕ್ಷ ರೂಪಾಯಿ ಕರಿನ ವರ್ಷದ 2 ವರ್ಷ ಪೂರ ಕಂಬಳಗಳ ಭಾರಿ ಸುಲಭ ಒಂದಿಟ್ಟು 5 ಲಕ್ಷ ರೂಪಾಯಿ ಕುರುಪುನಂಚಿನ ವ್ಯವಸ್ಥೆ ಸುನೀಲ್ ಕುಮಾರನ ನೇತೃತ್ವದ ಇನ್ನು ಮಾತ ಕಂಬಳದ ಮಿತ್ತಿತ್ತಿನ ಜನಪ್ರತಿನಿಧಿಗಳ ಆಸಕ್ತಿ ಇಲ್ಲ ದೆತ್ತು ತೋಚ್ಪಾಂಬ ಬೆದರದ ಉಮಾನತ್ ಕೋಟ್ಯಾನ್ರ ಪೋಯಿ ಸತ್ತಿದ ಭಾರಿ ಪುರ್ಲದ ಒಂದು ಸ್ಟೇಜ್ ವ್ಯವಸ್ಥೆ ಮಾಡ್ತಾರೆ ಆ ಕಂಬಳ ಶಾಸಕರಾದ ಜನಕ್ಕಲಿಗೆ ಇಂಜಿನ ಬೋಡ ಇಟ್ಟು ಯಾಲ್ನ ಉಲ್ಲೆನ ತಿರಿಯೋನಂಚಿನ ಶಾಸಕರನ್ನ ಮಾಡಪ್ಪೊಲ್ಲೆ ಅಂಚಿತ್ತನ ಮಾತ್ರ ಈ ಕಂಬಳಗೆ ಒಂಜಿ ಮೆರುಗು ಬರ್ಲು ನೆಟ್ಟು ಸರ್ಕಾರಲ ಈ ಪ್ರವಾಸೋದ್ಯಮ ಇಲಾಖೆ 1 ಕೋಟಿ ರೂಪಾಯಿ ಲೆಕ್ಕ ನಮ್ಮ ವರ್ಷಲ್ಲ ಇವುಡು ಮನ್ನಂಚಿನ ಬೇಡಿಕೆಯನ್ನು ಮದೀತ ವರ್ಷಗೂ ಇರುವ ಕಂಬಳಗೆ 5 ಲಕ್ಷ ರೂಪಾಯಿ ಕೊರಡು ಆಯ್ತಾ ಜೊತೆ ಸಾಂಪ್ರದಾಯಿಕದ ಕಂಬಳ ಲಂಚಿನ ಅಲ್ತ ಓಟಗಾರನಲ್ಲಿ ಹಲವು ಜನ ನಮ್ಮ ನೈಟ್ ಗಿಡ ಒಂದಲ್ಲಿದೆ ವಿವೇಕಿ ಪರ್ಯಾವು ವಿಶ್ವನಾಥ ಪರ್ಯಾವು ಗೋಪಾಲ್ ನಾಯ್ಕಿ ಪರ್ಯಾವು ಬೈಂದೂರು ಭಾಸ್ಕರೇನ್ ದೇವಾಡಿಗಿರಿ ಪರ್ಯಾವು ಭಟ್ಕಳ ಶಂಕರ್ ಹಲವು ಜನ ಒಳ್ಳೆಯದು ಒಂಜಿ ತರಬೇತಿ ಕೇಂದ್ರದ ಲೆಕ್ಕ ಐಕಲ ಒಂದೇ ಅಮೌಂಟ್ ತಿಕ್ಕಲೇಕ ಅವಳು ಪಂಡ ಅವಳು ಎಲೆ ಒಂದಂತೆ ಕಂಬಳ ಆಪನು ಒಂಜಿ ಪ್ರಾಯ ಸ್ವಂತ ಜಾಗಡಾಪನ ಕಂಬಳ ಅಲ್ಲ ಈತ ಜನ ಓಟಗಾರರಿಗೆ ಒಂಜಿ ತರಬೇತಿ ಕೊರಲೇಕ ಆಪುಂಡು ಆ ಓಟಗಾರನಾಗಲಿ ಮೂಲಭೂತ ಇಡುಪುಲೇಕ ಆಪುಂಡು ಅಂಚದ ಐಕಲ ಒಂದೇ ದೊಡ್ಡದು ಇದು ಸರ್ಕಾರನಕ್ಕೆ ಪ್ರೋತ್ಸಾಹ ಕೊರಂಡ ಶಿಸ್ತು ಮಲ್ತನ ಕಂಬಳಗೆ ಮಾತ್ರ ಪ್ರೋತ್ಸಾಹ ಕೊರೋಡು ಅಪ್ಪಾಗ ಶಿಸ್ತುಲ ಬರ್ಕೊಂಡು ಪ್ರೋತ್ಸಾಹ ತಿಕ್ಕೊಂಡು ಕಂಬಳಗೆ ಒಂಜಿ ಮೆರುಗುಲ ಬರ್ಬೋದು ಅಂತ ಬತ್ತನ ಮಾತರಿಗಳ ಒಂಜಿ ಖುಷಿ ತುಳುನಾಡದ ಕಂಬಳ ದೇಶ ವಿದೇಶದ ಸಮೇತ ಕುಲ್ಲುದು ತೂಪುನಂಚಿನ ವ್ಯವಸ್ಥೆ ಅವಳು ಬಹುಶಃ ಕುದುರೆ ರೇಸ್ ಪ್ರಾರಂಭದ ದಿನ ಟೀತ್ ಮಲ್ಲ ಪುರ್ಲದ ರೇಸ್ ಕೋರ್ಸ್ ಇಪ್ಪಂದು ಅಂಡ ಕ್ರಮೇಣ ಬತ್ತೈತಿ ಬ್ಯಾಂಗ್ಳೂರ್ದ ರೇಸ್ ಕೋರ್ಸ್ ಪರ್ಯಾವು ಬಕ್ಕ ಈ ಆಸ್ಟ್ರೇಲಿಯಾ ಪುಂಡ ಪ್ರತಿ ಒಂಜಿ ಪ್ರದೇಶ ರೇಸ್ ಕೋರ್ಸ್